ನಮಸ್ಕಾರ ಮಾತಿರ್ಲ ತುಡರ್ ಪರ್ಬನ ಎಡ್ಡಿಡು ಆಚರಿಸಾದ ಪಟಾಕಿ ಪೂರ ಖಾಲಿ ಮಲ್ತಿಪ್ಪರು ಬಂದಿನಿವೆ ನನ್ನ ಊರಿನ ಪಟಾಕಿ ತುಳಸಿ ಬರ್ಬಗದಿತ್ತು ದಿಪ್ಪರು. ಈ ವಾರದ ನಮ್ಮ ವ್ಲಾಗ್ ಬತ್ತದ್ದು ತುಡರು ಪರ್ಬದ ಬಗ್ಗೆ. ಸಿಂಗಪುರಡು ಆ ರೀತಿ ತುಡರು ಪರ್ಬನ್ನ ಆಚರಿಸವೇರು ಬಂದು ನಿಕ್ಲಿಗೆ ತೆರಿಪವರ ಈ ವ್ಲಾಗ್ದೊಟ್ಟಿಗೆ ಬರೋದಿಲ್ಲ. ಇನ್ನು ದುಂಬುದ ವ್ಲಾಗ್ ನಿಕ್ಲು ತೂದಿತ್ತ ನಿಕ್ಲೆಗ ಗೊತ್ತಿಪ್ಪು ಸಿಂಗಪುರಡು ಭಾರತೀಯ ಕಮ್ಯುನಿಟಿ ಜಾಸ್ತಿ ಉಂಡು. ಸೊ ಈವನ್ ನ್ಯಾಷನಲ್ ಉಂಡೆಟ್ಲ ನಮ್ಮ ಒಂಜಿ ಭಾರತೀಯ ಭಾಷೆಲ ಉಂಡು ಪಂದು. ಸೊ ಅಂಚಾದ್ ದೀಪಾವಳಿಗೆ ಮುಲ್ಪ ರಜೆ ಇಪ್ಪುಂಡು, ಒಂಜಿ ದಿನ ರಜೆ ಇಪ್ಪುಂಡು. ಬೊಕ್ಕ ದೀಪಾವಳಿ ಬರೋದುಂಡು ಪಂದ್ ಮುಲ್ಪ ಸಿಂಗಪುರ್ ನಾಕ್ಲೆಗ್ ಎಂಚ ಗೊತ್ತಾಪನ್ ಪಂಡ ನಮ್ಮ ಲಿಟ್ಲ್ ಇಂಡಿಯಾ ಏರಿಯಾಗ್ ಪೋಂಡ ಅಲ್ಪ ಒಂಜಿ ತಿಂಗಳು ದುಂಬು ದೀಪಾವಳಿ ಲೈಟಪ್ ಅನ್ನು ಮಲ್ಪೇರು. ಪಂಡ ತುಡರ್ ಪರ್ಬ ಬರೋದುಂಡು ನಾನು ಒಂಜಿ ತಿಂಗೊಳ್ಡು ಪಂದ್ ತೊಚ್ಪವರ ಸಿಗ್ನಿಫಿಕೆನ್ಸ್ ಆದ ಫುಲ್ ಲಿಟ್ಲ್ ಇಂಡಿಯಾದ ಫುಲ್ ಲೇನ್ ಅನ್ನ ಲೈಟ್ ಪಾಡ್ದ ಡೆಕೋರೇಷನ್ ಮಂತಿಪ್ಪೇರು. ಇಟ್ ವರ್ಷ ಬೇತೆ ಬೇತೆ ರೀತಿದ ಡೆಕೋರೇಷನ್ಸ್ ಇಪ್ಪುಂಡಿತ್ತೆ ನಿಕಲ್ ಸ್ಕ್ರೀನ್ ತೋಂದುಲರು ಒಂದು ಈ ವರ್ಷದ ಡೆಕೋರೇಷನ್ ಎಂಟ್ರೆನ್ಸ್ ಅಂಚನೆ ಒಂಜಿ ತಿಂಗಳು ಫುಲ್ ಅಲ್ಲಿ ಮುಲ್ಪ ಇಂಡಿಯನ್ ಹೆರಿಟೇಜ್ ಸೆಂಟರ್ ಅಂದಿಪ್ಪುಂಡು ಅಲ್ಪ ಕಾರ್ಯಕ್ರಮ ನಡತಂದಿಪ್ಪುಂಡು. ದೀಪಾವಳಿದ ಬಗ್ಗೆ ಮಸ್ತ್ ಡೀಟೇಲ್ಸ್ ಪಂಡೈತ ಬೇತ ಕಮ್ಯುನಿಟಿ ಅಕ್ಲೆ ಗೊತ್ತಿಪ್ಪುಜಿ ದೀಪಾವಳಿ ಪಂಡದಾದ ಅಕ್ಲೆಗ್ ತೆರಿಪವರಗೋಸ್ಕರ ಪ್ರಯತ್ನ ಮಲ್ಪರ. ಕೆಲವು ಶೋಸ್ ಇಪ್ಪುಂಡು, ಶನಿವಾರ ಐತಾರ ಶೋಸ್ ಇಪ್ಪುಂಡು. ಬೊಕ್ಕ ಅಲ್ಪೊಂಜಿ ಮ್ಯೂಸಿಯಂ ಉಂಡು, ಐಕ್ ಫ್ರೀ ಎಂಟ್ರಿ ಇಪ್ಪುಂಡು. ಹೆನ್ನ ಮದ್ರಿಂಗಿ ಪಾಡ್ರ ಕೌಂಟರ್ಸ್ ಬೊಕ್ಕ ರಂಗೋಲಿ ಪಾಡು ನೆಂಚ ಪಂದ್ ಕಲ್ಪವರೊಂಜಿ ಕೌಂಟರ್ ಇಪ್ಪುಂಡು. ಬೊಕ್ಕ ಈ ಸಲದ ಒಂದೆಟ್ ಇಂಡಿಯನ್ ಟ್ರೆಡಿಷನಲ್ ಡ್ರೆಸ್ ಸೀರೆಂಚ ತುತ್ತುನು ಪಂದ್ ತೋಜ್ಪವರೊಂಜಿ ಕೌಂಟರ್. ಪೂ ಕಟ್ಟು ನೆಂಚ ಪಂದ್ ತೆರಿಪವನ ಒಂಜಿ ಕೌಂಟರ್ ಇಂಚ ಮಸ್ತ್ ಅರೇಂಜ್ಮೆಂಟ್ ಪೂರ ಮಲ್ತಿಪ್ಪೇರು. ಬೊಕ್ಕ ದೀಪಾವಳಿ ಬಾಜಾರ್ ಪಂದ್ ಒಂಜಿ ತಿಂಗಳು ದುಂಬೆ ಒಂಜಿ ಓಪನ್ ಏರಿಯಾಡ್ ಫುಲ್ ಟೆಂಟ್ ಪಾಡ್ದು ಅಲ್ಪ ಮಲ್ಲ ಮಾರ್ಕೆಟ್ ಇಪ್ಪುಂಡು. ಬೊಕ್ಕ ಕ್ಯಾಂಪೆಲ್ ಲೇನ್ ಇಂಡಿಯನ್ ಹೆರಿಟೇಜ್ ಸೆಂಟರ್ ದಾದ ಪಂಡೆನ ಅಲ್ಪ ಅವು ಫುಲ್ ಸ್ಟ್ರೆಚ್ಡ್ ಫುಲ್ ದೀಪಾವಳಿ ರಿಲೇಟೆಡ್ ಐಟಮ್ಸ್ ಪೂರ ಸೇಲ್ದಿಪ್ಪೇರು. ಅಲ್ಪ ಇಪ್ಪುನ ರಶ್ ಇನ್ನು ಎಕ್ಸ್ಪ್ಲೇನ್ ಮನ್ಪರ ಸಾಧ್ಯ ಇಜ್ಜಿ ಆಂಡ ನಿಕ್ಲೆಗೋಸ್ಕರ ನಿಕ್ಲೆಗ ಫೀಲ್ ಬರೋಡು ಪಂದ್ ಆನ್ಲೈನ್ ಯಜಮಾನಿರ್ಲ ಪೋದು ಒಂಜಿ ವಿಡಿಯೋ ಮಲ್ತದು ಪಾಡೊಂದುಲ್ಲ. ಅಲ್ಪ ಏತ್ ರಶ್ ಇತ್ತು ಪಂಡ ದಾಸಿ ಮಿನ್ ದಕ್ಕಂಡಲ್ಲ ಅವು ತಿರ್ತು ಪೋದು ಸೇರಂದು ಆತ್ ರಶ್ ಬಟ್ ಖುಷಿ ಅಂಡ್ ಪೋದು ಜಸ್ಟ್ ನಿಕ್ಲೆಗೋಸ್ಕರ ಜರ್ನಿನ ನಿಕ್ಲೊಟ್ಟಿಗೆ ಶೇರ್ ಮಂತಂದುಲ್ಲ. ಸೊ ದೀಪಾವಳಿ ಪಂಡ ಮುಲ್ಪ ಮಸ್ತ್ ಗ್ರ್ಯಾಂಡ್ ಅದು ಸೆಲೆಬ್ರೇಟ್ ಮನ್ಪೇರು. ಆಂಡ ಒಂಜಿ ಎಂಕ್ ಏಪಲ ಫೀಲ್ ಆಪನ್ ಪಂಡ ಮುಲ್ಪ ಪಟಾಕಿ ಬುಡ್ರ ಇಜ್ಜಿ ಪಟಾಕಿ ಮ್ಯಾಕ್ಸಿಮಮ್ ಪಂಡ ಸುರ್ಸುರು ಬತ್ತಿಲ್ಲ ಫುಲ್ ಜಡಿ ಪಂಡ ಬರ್ಸಲ ಒಂದುಲ ಮಾತ್ರ ಬುಡ್ರ ಇಪ್ಪುನು. ಬೊಕ ಕೆಲವು ಜೋಕ್ಲೆಗ್ ಪಾರ್ಟಿ ಪರ್ಪಸ್ ಇಪ್ಪುನತೆ ಅವೆನ್ ಪಟಾಕಿಂದು ಮಾರ್ವೇರು. ಬೊಕ ಪಿರೊಂಜಿದ ಅದನ್ನ ಗ್ರೆನೇಡ್ ಪಂದಿಪ್ಪುಂಡು ಐತುಲ ಸೋಪ್ ವಾಟರ್ ಇಪ್ಪುಂಡು ಜಂಪ್ ಮಂತಂಡ ಅವಿಂಚ ಟಪ್ ಅಂದ್ ಪುಡ ಉಂಡು. ಅವೆಡ್ದು ಜಾಸ್ತಿ ಪಟಾಕಿ ಪುಡಪರ ಇಜ್ಜಿ ಮುಲ್ಪ ಅವಳ ಡೆಸಿಗ್ನೇಟೆಡ್ ಏರಿಯಾ ಲೋಕಲ್ STB ಬ್ಲಾಕ್ ದಾದ ಪನ್ಪ ಅಲ್ಪ ಓಪನ್ ಏರಿಯಾ ಇಪ್ಪುಂಡು ಅಲ್ಪ ಪೋದು ಮಾತ್ರ ಪುಡ ಬೊಕ್ಕ ಪಟಾಕಿ ಪುಡತ್ತಾಯ್ಕ ಅಲ್ಪ ಊರಿನ ದಾದ ಕಜಾವ್ ಪುರ ಉಂಡು ಅವೆನ್ನು ಅವು ನಮ್ಮ ರೆಸ್ಪಾನ್ಸಿಬಿಲಿಟಿ ಪಿಕ್ ಮಂತದ ಇನ್ನು ಕಜಾವದ ಬೊಟ್ಟಿಯೋ ಪಾಡ್ದು ಬೊಕ್ಕ ನಮ್ಮ ಇಲ್ಲಡೆ ಬರಡು. ಸೊ ನಮ್ಮ ಇಲ್ಲನ್ನು ನಮ್ಮ ಡೆಕೋರೇಷನ್ ಮನ್ಪೊಲಿ ಲೈಟ್ ಪುರ ಪಾಡೋಲಿ. ಸೊ ಬಲೆ ತೂಕ ಸಿಂಗಪುರದ ದೀಪಾವಳಿದ ಪೊರ್ಲು ಎನ್ನ ಪೂರ ವೀಡಿಯೋಸ್ಗ್ಲ ವಾಯ್ಸ್ ಮಾತ್ರ ಎನ್ನ ಅವೆತ್ತ ವಿಡಿಯೋ ಸೆಲೆಕ್ಷನ್ ಬೊಕ್ಕ ಬ್ಯಾಕ್ಗ್ರೌಂಡು ಎಡಿಟಿಂಗ್ ಪೂರ ಎನ್ನ ಯಜಮಾನರು ಮಲ್ಪೇರು. ಸೊ ಅರೆಗೊಂಜಿ ಮಲ್ಲ ಥ್ಯಾಂಕ್ಸ್ ಮನೊಂದುಲ್ಲ ಈ ವಿಡಿಯೋದ ಮುಖಾಂತರ. ಸೊ ಬಲೆ ತೂಕ ಸಿಂಗಪುರದ ತುಡರ್ ಪರ್ಬದ ಪೊರ್ಲು ಶುರು ನಮ್ಮ ಲಿಟಲ್ ಇಂಡಿಯಾದ ಲೈಟಿಂಗ್ ಉಂಡು ಪಂಡ ತಲ್ಪಡ್ದು ಶುರು ಮಲ್ಪುಗ ಪಂದ್ ಲಿಟಲ್ ಇಂಡಿಯಾದ ಟ್ರೈನ್ಡ್ ರೆಡ್ ಸ್ಟಾಪ್ ದುಂಬು ಪೋದು ಅಲ್ಪಡ್ದು ಒಂಜಿ ಡಬಲ್ ಡೆಕ್ಕರ್ ಬಸ್ ಏರ್ದು ಮಿತ್ತುಕುಲೊಂದು ಈ ವಿಡಿಯೋ ಶೂಟ್ ಮಲ್ಪರ ಅಂದು ರಾತ್ರಿ 7:30 ಗಂಟೆಗೆ ಮಲ್ತಿನ ವಿಡಿಯೋ ಒಂದು ಎಂಟ್ರೆನ್ಸ್ ಫಸ್ಟ್ ಲೈಟ್ ದ ಪುರ್ಲು ವರ್ಷ ಹೊಸ ಡಿಸೈನ್ ಪಾಡ್ವೇರು
ಏತ್ ಗೌಜಿಡುನು ಅನ್ಪಿರ 3D ಇಮೇಜ್ ತುನಗ ಮಸ್ತ್ ಖುಷಿ ಆಪುಂಡು. ಒಂದು ಫುಲ್ ಲೈನ್ಡ್ ಲೈಟ್ ಅಪ್ ಇಪ್ಪುಂಡು. ಜನಕ್ಕುಲ್ ತೊಲಂಚಿಡು ರೋಡ್ ದಂಚಿಂಚಿಡು ಜನ ಮರುಳೋ ಜಾತ್ರೆ ಮರುಳೋ ಫುಲ್ ರಶ್. ಪೊಲೀಸ್ ಎಕ್ಸ್ಟ್ರಾ ಡಿಪ್ಲಾಯ್ ಆದಿಪ್ಪೇರು ಬೊಕ ದೀಪಾವಳಿದ ದುಮ್ನಾನಿ ಪಂಡ ಅವ್ಲು ಲಿಟ್ಲ್ ಇಂಡಿಯಾಡ್ ಫೈರ್ ವರ್ಕ್ ಲ ಇಪ್ಪುಂಡು, ಲೈಟ್ ಶೋದನ್ನ ಅಂಚಾದ್ ಅಲ್ಪ ಮಸ್ತ್ ರಶ್ ಇಪ್ಪುಂಡು. ಲಾಸ್ಟ್ ಮಿನಿಟ್ ಶಾಪಿಂಗ್ ಪೋಪುನಕುಲು ಪೂರ ಇಪ್ಪೇರು. ಸೊ ಅಲ್ಪ ಇತ್ತೆ ಸಿಗ್ನಲ್ ಬೂರ್ದುಂಡು ಜನಕ್ಕುಲು ಪೋಂದುಲ್ಲೆರ್ ಬರೊಂದುಲ್ಲೆರ್ ತುಲೆ. ಯಾನ್ ಮಸ್ತ್ ವರ್ಷ ದೀಪಾವಳಿದ ದುಮ್ನೆ ಒಂಜಿ ಸಲ ಪೋದಿತ್ತೆ. ದೀಪಾವಳಿದ ದುಮ್ನಾನಿ ಶಾಪಿಂಗ್ ಸಾಕಾದಿತ್ತಂಡು. ಐದು ದೀಪಾವಳಿದ ತಾಲ ಪರ್ಚೇಸ್ ತಿನ್ನಲ ದುಮ್ಮೆ ಮಲ್ತು ಬಿಟ್ಪುನು. ದಯಪಂಡ ಮಸ್ತ್ ರಶ್ ಇಪ್ಪುಂಡು ಬೊಕ್ಕ ಅಡೆ ಪೋದು ಬನ್ನಾಗ ಗುಂಪುಡ್ದು ಪಿದೈ ಬನ್ನ ಅನ್ನೆ ಸಾಕಾಪುಂಡು. ಸೊ ಈ ಲೈಟಿಂಗ್ದ ಒಂದು ಇನ್ಚಾರ್ಜ್ ಲಿಶಾ ಪಂಡ ಲಿಟ್ಲ್ ಇಂಡಿಯಾದ ಶಾಪ್ ಕೀಪರ್ಸ್ ದಾದವುಲ್ಲೆರ ಅಕಲ್ ಪೂರ ಸೇರ್ದು ಒಂಜಿ ಗ್ರೂಪ್ ಆದ್ ಒಂದೇನು ಪ್ರತಿ ವರ್ಷ ಮನ್ಪುನು. ಎಂಕಲ್ನ ಪರಿಚಯದ ಲಿಂಗಮ್ ಅಂಕಲ್ ಪಂದಿತ್ತೇರು ಆರೆ ಒಂದೆತ್ತ ಮೇನ್ ಇನ್ಚಾರ್ಜ್ ಆದಿತ್ತೇರು ದುಂಬು. ಆರೇಪಲ ಎಂಕಲ್ಲೇಡ ಪನಂತೆರ್ ಈ ಸಲ ಈ ಡಿಸೈನ್ ಪಂದ್ ಈ ಸಲ ತೂಂಡ ನಮ್ಮ ಹೆಚ್ಚಾದ ಪ್ಲೇನ್ ಪೂಕುಲುಲ್ಲ ಬೊಕ್ಕ ಕೆಲವು ಕಡೆಟ್ ನವಿಲುಲ್ಲ, ಕೆಲವು ವರ್ಷ ಆನೆದ ಚಿತ್ರ ಇಟ್ಕೊಂಡು ಮೇನ್ ಥೀಮ್ ನವಿಲು ಇಟ್ಕೊಂಡು ಏಪಲ. ಸೊ ಸೈಡ್ ತುಲೆ ಅಲ್ಪ ಕನ್ಸ್ಟ್ರಕ್ಷನ್ಸ್ಲ ನಡತುಂಡು ಆಂಡಲ ಜನಕ್ಲೆಗ್ ಪೋರ ಬರ್ರದಲ್ಲ ಬಂಗ ಅವನ್ ಲೆಕ್ಕ ಫುಲ್ ಅರೇಂಜ್ಮೆಂಟ್ ಮಂದಿರ ಒಂದು ಆಲ್ಮೋಸ್ಟ್ ಸ್ಟ್ರೆಚ್ ಬತ್ತದ ಒಂಜಿ ನಮ್ಮ ವಾಮಂಜೂರುಡ್ದು ಕುಡುಪು ಮುಟ್ಟ ಇಪ್ಪು ಆರ್ತ್ ಏರಿಯಾ ಸ್ಟ್ರೆಚ್ ಫುಲ್ ಪಂಡ ಲಿಟ್ಲ್ ಇಂಡಿಯಾ ಎಂಟ್ರೆನ್ಸ್ ಎಡ್ದು ಕಾರ್ನರ್ ಒಂಜಿ ರಾಮರ್ ದೇವರನ ದೇವಸ್ಥಾನ ಉಂಡು. ಅಡೆ ಮುಟ್ಟ ಈ ಲೈಟಿಂಗ್ ಇಪ್ಪುಂಡು. ಸೊ ಒಂಜಿ ತಿಂಗಳು ಇಪ್ಪುಂಡು ದೀಪಾವಳಿ ಕರೆದು ಆಲ್ಮೋಸ್ಟ್ ಒಂಜಿ ವಾರ ಮುಟ್ಟ ಇಪ್ಪುಂಡು ಪಂದೆನ್ನಿವೆ. ಕೆಲವರ 2 ವಾರಲ ಇಪ್ಪುಂಡು. ಉಂದೆನು ತೂವರಂದೇ ಜನಕ್ಕುಲು ಬರ್ಪೆರು ಬೊಕ್ಕ ಫೋಟೋಗ್ರಫಿಡ್ ಇಂಟ್ರೆಸ್ಟ್ ಇತ್ತನಕ್ಲು ಉಂದೆಗೋಸ್ಕರನೇ ಲಿಟ್ಲ್ ಇಂಡಿಯಾಗ್ ಪೋದು ಮನ್ಪೆರ್. ಇಂದು ಎನ್ಪನ್ನ ರಾಮನ ದೇವಸ್ಥಾನ, ವಡಭದ್ರ ಕಾಳಿಯಮ್ಮನ್ ಟೆಂಪಲ್ ಮೇನ್ ಬತ್ತದ ಅಮ್ಮನ ದೇವಸ್ಥಾನ ವಡಭದ್ರ ಕಾಳಿಯಮ್ಮನ್ ಬೊಕ್ಕ ಶ್ರೀ ಸೀತಾ ಮಾತಾ ಲಕ್ಷ್ಮಣ ಸಮೇತ ಶ್ರೀರಾಮದೇವೇರ್ ಕೈತಲ್ಡೆ ಆಂಜನೇಯರ್ಲ ಉಲ್ಲೆರ್. ಈ ದೇವಸ್ಥಾನ ಕರೀದ್ ಬನ್ನಗ ಅವು ಲಿಟ್ಲ್ ಇಂಡಿಯಾದ ಎಂಡ್ ಅಲ್ಪ ಮುಟ್ಟ ಲೈಟಿಂಗ್ ಉಂಡು. ಅವು ಕರೀದ್ ಚೂರು ಎದುರು ಬನ್ನಾಗ ಒಂಜಿ ಗುರುದ್ವಾರ ಉಂಡು. ಅವು ಗುರುದ್ವಾರ್ಲ ಐತು ಶೋಕು ಲೈಟಿಂಗ್ ಮಂತಿತ್ತೇರ್ತುಲೆ. ಸೊ ಎಂಕಲ್ ಈ ಬಸ್ಸಿಟ್ ಬತ್ತದ ಗುರುದ್ವಾರ ಕ್ರಾಸ್ ಆಯ್ಕ ನಾನು ಒಂಜಿ ಟ್ರೈನ್ ಸ್ಟೇಷನ್ ಉಂಡು ಅಲ್ಪಡ್ದು ಜತ್ತದ ದೀಪಾವಳಿ ಬಜಾರ್ಗ್ ಪಿರೊಂಜಿ ಟ್ರೈನ್ ಪತ್ತದ ಬತ್ತ ತುಲೆ ಇತ್ತ. ನಮ್ಮ ದೀಪಾವಳಿ ಬಾಜಾರ್ದುಲ ಪೋಂದುಲ್ಲ ಇಂಚಿನ ಜನ ಯಾನ್ ಪಿರ ಪನೊಂದುಲ್ಲೆ ಜನ ಮರುಳೋ ಜಾತ್ರೆ ಮರುಳೋ ಗುಂಪು ಪಂಡ ದೇವ ಪಂದ್ರನೇ ಸಾಧ್ಯಜಿ ಮುಲ್ಪ ಕುಂಟದ ಅಂಗಡಿಲ ಉಲ್ಲ ಸ್ವೀಟ್ಸ್ ಖಾರ ಮಾರ್ನ ಅಂಗಡಿ ಉಲ್ಲ, ಪಟಾಕಿದ ಅಂಗಡಿ ಉಂಡು, ಡೆಕೋರೇಷನ್ಸ್ ಅಂಗಡಿ ಉಂಡು, ದೀಪಾವಳಿದ ಹಣತೆ ಅವೆತ್ತಲ್ಲ ಬುಲ್ಪುದೆ ತೊನ್ನಂಡ ಅವೆತ ಅಂಗಡಿಲ ಉಂಡು, ರಂಗೋಲಿದ ಡ್ರಾಯಿಂಗ್ ಬೊಡ್ತನ ಅವೆತ ಅಂಗಡಿಲ ಉಂಡು. ಮಿತ್ತು ಪೂರ ಉಂದೆನ್ ಪೂರ ಸೆಟ್ಟಿಂಗ್ ಪೂರ ಸೇರ್ದು ಮಂದಿತ್ತೇರ. ಅವು ಪಟಾಕಿ ತುಲ ಅವು ಪಟಾಕಿ ಪಂಡ ಮುಲ್ಪ ಪಟಾಕಿ ಎಲ್ಲ ಒಡಿಜ್ಜಿ ಯಾಕಡೆ ಪಂಡ ಐತೆ. ಸೊ ಸುರ್ಸುರ್ ಕಡಿ ಇಜ್ಜಿನ ಜೋಕುಲ್ನ ಒಂದು ತಿಂಡಿದ ಅಂಗಡಿ ಮೇಯ್ನ್ ಮುರುಕು ದೀಪಾವಳಿ ಬಣ್ಣನೆ ಮುರುಕುಂದೆ ಪಲ್ಪೆರ ಮುಲ್ಪ ಒಂದೊಂಜಿ ಪಟಾಕಿದ ಅಂಗಡಿ. ಎಂಕಲ್ ಪೋನಾಗ ಫುಲ್ ರಶ್ ಇತ್ತಂಡಿಡೆ ಎಂಕಲ್ ಮುಟ್ಟನಾಗ ಒಂಜಿ 1 ಗಂಟೆ ಆತನ ಪಣ ಎಂಕಲ್ ಬಸ್ ಹಿಡ್ದು ಜತ್ತದು ಪಿರೊಂಜಿ ಟ್ರೈನ್ ಪತ್ತದು ನಡತದು ಇಡ ಬತ್ತನು. ಅಲ್ಪ ಪೂತ ಅಂಗಡಿಲ ಉಂಡು, ಡ್ರೆಸ್ದ ಅಂಗಡಿ ಎದುರು ತೋಜೊಂದುಂಡು, ವಿಧವಾದ ಪೂ ತಿಕ್ಕೊಂಡು ಯಾನೇಪಲ್ಲ ಎನ್ನ ಫ್ರೆಂಡ್ಸ್ ನಕಲ್ದ ಕೆನ್ನಾಗ ಸಿಂಗಪೂರ್ ಪೂರ ತಿಕ್ಕೊಂಡ ಊರ್ದ ಐಟಮನ್ನ ಏನ್ ಪನ್ಪೆ ಅಪ್ಪಮ್ಮನ ಬಿಡ್ದು ಪೂರ ಸಾಮಾನು ತಿಕ್ಕೊಂಡು ಮುಲ್ಪ ಬಂದು ಒಂದು ಪುಂಜೋಕ್ಲೆಗೆ ಇಷ್ಟ ಆಯ್ನ ಅಂಗಡಿ
ಕಾಜಿ ಪೊಟ್ಟು ಪೂರ ಉಂಡು. ಕುಂಟದಂಗಡಿ ಪಿರಂಜಿ ತಿಂಡಿದಂಗಡಿ ಒಂದು ಜಸ್ಟ್ ಒಂಜಿ ಪಾಟ್ ನಾನು ಅಂಚೆ ಸೈಡ್ ಪೋಂಡ ನಲ್ಲ ಮಲ್ಲ ಅಂಗಡಿಲೆಲ್ಲ ಒಂದು ಹೆನ್ನದ ಒಂದು ಶೀಟ್ ಅವೆನ್ ಐತ ಕೈಕ್ ತಮಿತ್ ಪಾಡ್ದು ಮೆಹಂದಿ ಪಾಡ್ದು ಬುಡ್ನಾಂಡ್ಲು ಡಿಸೈನ್ ಬರ್ಪುಂಡು. ಪೂ ಫ್ರೆಶ್ ಪೂಲ ಉಂಡು ಅಂಚನೆ ಪ್ಲಾಸ್ಟಿಕ್ ಪೂತಲ್ಲ ಡೆಕೋರೇಷನ್ಸ್ ಉಂಡು ಅವು ಪೂರ ಪ್ಲಾಸ್ಟಿಕ್ ಪೂಪುಲು. ಡ್ರೆಸ್ಸಸ್ ಉಂಡು ತುಲೆ ಇಂಚಿನ ಜನ ಇತ್ತೆರ್. ಉಂದು ಒಂಜಿ ಲೇನ್ ಒಂದೆತ ಎಂಡ್ ಇಂಡಿಯನ್ ಹೆರಿಟೇಜ್ ಸೆಂಟರ್ ಅಂದಿಪ್ಪುಂಡು. ಸ್ವಲ್ಪ ಎನ್ಮ ಗಂಟೆ ಬಯ್ಯ ಕಾಂಡೆ 10 ಗಂಟೆ ಇಡ್ದು ಬಯ್ಯಾಗ ಎನ್ಮ ಗಂಟೆ ಮುಟ್ಟ ದಾದಾಳ ಪ್ರೋಗ್ರಾಮ್ ಇಪ್ಪುಂಡು. ಎಂಕಲ್ ಪೋನಾಗ ಅವು ಬಂದಾದಿತ್ತಂಡು 1 ಗಂಟೆ ಕರೀದು ಎಂಕಲ್ ಇಡೆ ಬನ್ನಾಗ ಒಂದು ಫ್ರೆಶ್ ಪೂ ಕಟ್ಟೊಂದುಲ್ಲೇರಲ್ಪ ತುಲೆ ಸೇಮಂತಿ ಗುಲಾಬಿ ಮಲ್ಲಿಗೆ ಜಾಜಿಲ ಇಪ್ಪುಂಡು. ಒಂದು ಪೂರ ಡೆಕೋರೇಷನ್ಸ್ ಕಲರ್ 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 ತೂನಗನೆ ಖುಷಿ ಅಂತುಂಡು ಏನು ಪೂರ ದೆತೊನ್ಗಂದ ಅಂತುಂಡು. ಕೆಲವೇತ ಪ್ರೈಸ್ ರೀಸನೇಬಲ್ ಇಪ್ಪುಂಡು, ಕೆಲವೇರು ಈ ಟೈಮ್ಡು ಪ್ರೈಸ್ ಚೂರು ಹೆಚ್ಚಾದ್ ಪನ್ಪೇರು. ಓಲ್ಡ್ ಸ್ಟಾಕ್ ಪೂರ ಕ್ಲಿಯರ್ ಮಲ್ಪೇರು. ಈ ಡೆಕೋರೇಷನ್ಸ್ ತುನಗ ಮಸ್ತ್ ಖುಷಿ ಆಂಡಿನ್ಕ ದೆತೊನ್ಗಂದ ಅಂತುಂಡು. ಆಲ್ರೆಡಿ ಮಸ್ತ್ ಡೆಕೋರೇಷನ್ಸ್ ಉಂಡು ಅಂಚದ್ದು ದೆತೊನ್ರ ಪೋಯಿಜಿ ಅನ್ನ. ಗೂಡು ದೀಪದ ಮುಲ್ಪದ ಗೂಡು ದೀಪ ಹೆಚ್ಚಾದ ತಮಿಳ್ನಾಡು ಗೂಡು ದೀಪದ ಒಂದು ಇಜ್ಜಿ ಹಂಗೆ ಗೊತ್ತಿಲ್ಲಕ ಸಂಪ್ರದಾಯ ಅಂಚಾದ ಗೂಡು ದೀಪ ಎಲ್ಲ ತೋರ ತಿಕ್ಕು ಜಮಕ ಲೈಟಿಂಗ್ ಮನ್ಪೇರು ಪೂರ ಎಲ್ಲ ಡೆಕೋರೇಷನ್ ಮನ್ಪೇರು. ರಂಗೋಲಿ ಮನ್ಪೇರು ಮೇನ್. ಸೊ ರಂಗೋಲಿಗೆ ಬೋಡೇನು ಪೂರ ಐಟಮ್ಸ್ ಸಿಕ್ಕುನಲ್ಪ. ಕಾರ್ನರ್ ಒಂಜಿ ಪಾನಿಪುರಿದ ಅಂಗಡಿ ಇತ್ತನು ಸರಿ ಸಂತೆ ಸುತ್ತದ ಬಚ್ಚಿ ಬುಕ್ಕ ಒಂಜಿ ಪಾನಿಪುರಿ ತಿನ್ಕ ಬಂದು ಪಾನಿಪುರಿ ತಿಂಡ ಓಕೆ ಇತ್ತನು ದಾಗೊಂಡ ಎಂಕ್ ಪಾನಿಪುರಿದ ಸ್ವೀಟ್ ನೀರು ಇಷ್ಟ ಆಪುಂಡು. ಅಕ್ಲ ಸ್ವೀಟ್ ಚಟ್ನಿ ಆತ ಎಡ್ಡೆ ಎತ್ತಜಿ ಜಸ್ಟ್ ಆ ಟೈಮ್ ಪೋಯ್ನೆಕ್ ತಿಂದು ಬರ್ತೀನಿ. ಮಸ್ತ್ ತಿಂಡಿದ ಅಂಗಡಿ ಇಲ್ಲ ಇಪ್ಪುಂಡು. ದೋಸೆ ಕೌಂಟರ್ ಪೂರ ಎಂತುಲ ಇಂಚ ಪೂರ ಎಲ್ಲ ನೋಡ್ಕೊಂಡು ಪೋಂದುಲ್ಲೆ ಪಂದಲ್ಪ ಯಜಮಾನಿರು ಪಿರ ಹೊಡ್ದು ಒಂದು ಮಂತೊಂದುಲ್ಲೇರು ವಿಡಿಯೋ ಮಲ್ತೊಂದುಲ್ಲೇರು. ಡೆಕೋರೇಷನ್ ಐಟಮ್ಸ್ ಒಂದು ಜ್ಯೋತಿ ಪುಷ್ಪ ಕಡೆ ಒಂಜಿ ಮಲ್ಲ ಅಂಗಡಿ ಒಂದು ಕಾರ್ನರ್ ಇಡ್ಪತ್ನ ಆಲ್ಮೋಸ್ಟ್ ಎಂಡು ಮುಟ್ಟ ಹಾಕ್ಲ ಒಂಜಿ ಸೈಡ್ ಶಾಪ್ಸ್ ಇಪ್ಪುಂಡು. ಒಪೋಸಿಟ್ ಸೈಡ್ ಇದ್ದು ಬೇತೆ ಜನಕ್ಕೆ ಪೂರ ಅಂಗಡಿ ಪಾಡ್ವೇರ. ಒಂದು ಡೆಕೋರೇಷನ್ಸ್ ಅನ್ನೆ ಪೂರ ಪಟಾಕಿದ ಅಂಗಡಿ ಬುಕ್ಕವು ತಿಂಡಿದ ಮುರುಕು ಮೇನ್ ಅದು ಬರ್ತದೆ. ಮುರುಕು ದೀಪಾವಳಿ ಪಂಡ ಮುರುಕು ಲಡ್ಡು ಒಂದು ಪನ್ಪೇರು ಏತ್ ವೆರೈಟಿದ ಪೂರ ಉಂಡು ತುಲ್ಲೆ. ಬ್ಯಾಗ್ಸ್ ಒಂದು ರೆಗ್ಯುಲರ್ ಶಾಪ್ ಏಪಲ್ದ ಅಂಚಾದ ಅಲ್ಪ ಬ್ಯಾಗ್ಸ್ ಪೂರ ಉಂಡು. ಏಪಲ್ ಇಪ್ಪುನ ಅಂಗಡಿಯೇ ಐಟ್ ದೇವರ್ನ ಒಂದು ಪೂರ ಉಂಡು ತುಲೆ. ದೇವರ್ನ ಮೂರ್ತಿಲು ಬುಕ್ಕ ಶೋಕೇಸ್ ದೀಪನ ಐಟಮ್ಸ್ ಒಂದು ಊದ್ಬತ್ತಿ ದೀಪನ ದೇವರ್ನ ಸಮಾಚಾರ ಪೂರ ಇಪ್ಪು. ಎಂಕಲ್ಪ ಒಂಜಿ ಕೃಷ್ಣನ ಇಟ್ಟನು ಮಸ್ತ್ ಖುಷಿ ಆಂಡು. ಒಂಜಿ ಇಲ್ಲಿಯ ಕೃಷ್ಣನ ಕೊಳಲು ಪತ್ತೊಂದನ ಪೂರ ಟ್ರೆಡಿಷನಲ್ ವೇರ್ಸ್. ನಾನು ಯೋಚನೆ ಮುಳುಗದಿತ್ತೆ ತಿಂಡಿದ ಅಂಗಡಿಲು. ಅಲ್ಪ ಪಿರೌಡ್ ತೋಜುನವೆ ಇಂಡಿಯನ್ ಹೆರಿಟೇಜ್ ಸೆಂಟರ್ ಅಕ್ಲ್ ನಡಪೋನ ಕೆಲವು ಪ್ರೋಗ್ರಾಮ್ ದ ಗ್ಲಿಮ್ಸ್ ನಾನು ಫಸ್ಟ್ ಪಾಡ್ದೆ. ಸೊ ಒಂದು ಎಂಕಲ್ ಬತ್ತನ ಪಾನಿಪುರಿದ ಅಂಗಡಿ. ಸೊ ಟ್ರೈ ಮಲ್ಪುಗ ಬಂದು ಪಾನಿಪುರಿ ಟ್ರೈ ಮಂತ ಬುಕ್ಕ ಪಿರ ನಡತೊಂದು ಪೋದು ಪಿರ ರಿಟರ್ನ್ ನಮ್ಮ ಬತ್ತನ ಪಾದಿಗೆ ಪೋದು ಅಲ್ಪೊಂದು ಪಟಾಕಿದ ಅಂಗಡಿ ಶಬ್ದಕ್ಕೆ ನಂದು ತಪ್ಪಂದು. ಸೊ ಐಟ್ ಇತ್ತಿನ ಪಟಾಕಿಲಿಂದ ತಂಡ ಪಟಾಕಿ ಮುಲ್ಪ ಅವೊಂಜಿ ಪಾರ್ಟಿ ಪಾಪರ್ಸ್ ಏನು ಬಾಂಬ್ ಕೊಂಕೇರು ಅವು ಒಂಜಿ 2-3 ತಂಡ ಬೊಕ್ಕ ಸುತ್ತೂರು ಕಡ್ಡಿ ಲಾಸ್ಟ್ ಟೈಮ್ ಕೊಂದೆದನ್ನ ಇತ್ತುಂಡು. ಅವೆನ್ ಪತ್ತೊಂದು ಬುಕ್ಕದ ದಪ್ಪಿರಂಜಿ ತಗೊಂಡ ಗ್ರೆನೇಡಿಂದ ಅದನ್ನ ಇತ್ತು. ಅವೆನ್ ಪತ್ತೊಂದು ಇಲ್ಲಡೆ ಮುರಂದು ಟ್ರೈನ್ ಪತ್ತದ ಪೋಯಿ ಪಂದೆ ಟ್ರೈನ್ ಸ್ಟೇಷನ್ ಬತ್ತ ಟ್ರೈನ್ ಫುಲ್ ದೀಪಾವಳಿದ ಡೆಕೋರೇಷನ್ಸ್ ಪಾಡ್ದೇರು. ಈಗ ಪಟಾಕಿ ದೆತ್ತೊಂದು ಪಿರ ಬನ್ನಾಗ ಅಲ್ಪ ರೋಡ್ ಅಲ್ಪ ಒಂಜಿ ವಿಡಿಯೋ ದೆತ್ತ ಅಲ್ತ ಜನ ತೋಂಡ
ಪಿಜ್ಜಿನದೆಲ್ಲ ಕದಿಂಜಿದೇರು ಅಂಚಿಂಚಿಡು ಪೊಲೀಸ್ ಅಕ್ಲೇನು ಕಮ್ಮಿಡಾಳು ಒಂಜಿ ಐವ ಪೊಲೀಸ್ ಅಕ್ಲೇನು ತುಯ್ಯ ಪೂರೆಗ್ಲ ಥ್ಯಾಂಕ್ಸ್ ಪನ್ನೊಂದು ಬತ್ತೇನು ವಾರಶ್ ನೆಕ್ಸ್ಟ್ ಟ್ರೈನ್ ಸ್ಟೇಷನ್ದು ಉಲಾಯಿ ತುಕ ಇತ್ತು ನಮ್ಮ ಸ್ಟೇಷನ್ದ ಉಲಾಯುಲ್ಲ ಸೈಡ್ ಅವು ಎಸ್ಕಲೇಟರ್ಸ್ ಮಧ್ಯದ ಸ್ಟೆಪ್ಸ್ ಇಡು ರಂಗೋಲಿ ಪಾಡ್ದೆರು ಪೂಪುರ ಪಾಡ್ದೆರು ಮಸ್ತ್ ಪೊರ್ಲು ತೂನಗ ಖುಷಿ ಆಪುಂಡು ಅಂಚನೆ ಟ್ರೈನ್ದ ಉಲಾಯ್ಡ್ ತೋಂಡ ಫುಲ್ ಹ್ಯಾಪಿ ದೀಪಾವಳಿ ಪಂದ್ ಪಾಡ್ದು ಅಲ್ಪಲ ಡೆಕೋರೇಷನ್ ಪಾಡ್ದೆರು ಒಂದು ಟ್ರೈನ್ ಸ್ಟೇಷನ್ದ ಉಲಾಯ್ ಪೋನಾಗ ಅಲ್ಪ ಒಂಜಿ ಮ್ಯೂರಲ್ ಆರ್ಟ್ ಮಲ್ತದೇರು ಒಂದು ಲೋಕಲ್ ಆರ್ಟಿಸ್ಟ್ ಮಲ್ತನ್ಗೆ ತದ್ರೂಪವಾದ ಮಲ್ತದೇರು ಅಲ್ಪ ಪ್ರೋಗ್ರಾಮ್ದ ವಿವರೆಲ್ಲ ಪಾಡ್ದಿರ್ದು ಅದು ಪೂರ ಪ್ರೋಗ್ರಾಮ್ ಉಂಡು ದೀಪಾವಳಿಗೆ ಬಂದು ಸೊ ಜನಕ್ಕಳು ಮಿಸ್ ಮಲ್ಪುಜೇರು ಓಕೆ ಅಲ್ಲಿ ಪೂರ ಕಡೆ ಇಟ್ಟೈತೆ ಅಡ್ವರ್ಟೈಸ್ಮೆಂಟ್ ಪಾಡ್ನಾಗ ದೀಪಾವಳಿ ಬಂದು ಸೊ ಕಮ್ ಸೆಲೆಬ್ರೇಟ್ ದೀಪಾವಳಿ ಇಂಡಿಯನ್ ಹೆರಿಟೇಜ್ಗೂ ಸೆಂಟರ್ದ ಪ್ರೋಗ್ರಾಮ್ದ ಫುಲ್ಲು ಲಿಸ್ಟನ್ನು ಟ್ರೈನ್ ಸ್ಟೇಷನ್ ಪಾಡ್ತೇರ ಮುಖ ದೀಪಾವಳಿಗೆ ದಾದಪುರ ಪ್ರೋಗ್ರಾಮ್ ಉಂಡು ಪಂದೆಲ್ಲ ಅಲ್ಪ ಲಿಸ್ಟ್ ಮಲ್ತು ಪಾಡ್ತೇರ ಒಂದು ಟ್ರೈನ್ದ ಉಲೈದ ಸೀನ್ ಐಟ್ ಸೈಡ್ ಗೋಡೆಡ್ ದೀಪಾವಳಿದ ಇಂಪಾರ್ಟೆನ್ಸ್ ದಾದ ಅವೆನ್ ಪೂರ ಪಾಡ್ದೇರು ಬೊಕ ಇಂಚ ಸೆಲೆಬ್ರೇಷನ್ ಮನ್ಪೇರು ಅವೆನ್ನು ಡೀಟೇಲ್ ಆದ್ ಪಾಡ್ದೇರು ಬೊಕ ನೆಲಟ್ ಫುಲ್ ರಂಗೋಲಿ ಪೂರ ಪಾಡ್ದು ಫುಲ್ ಫೆಸ್ಟಿವ್ ವೈಬ್ಸ್ ಒಂದು ಆಲ್ಮೋಸ್ಟ್ ಒಂಜಿ ತಿಂಗಳು ಮುಟ್ಟ ಈ ಡೆಕೋರೇಷನ್ಸ್ ಇಪ್ಪುಂಡು ಸೊ ಫುಲ್ ಟ್ರೈನ್ನೇ ಕಲರ್ಫುಲ್ ಆದಿಪ್ಪುಂಡು ಒಂದು ನಾರ್ತ್ ಈಸ್ಟ್ ಲೈನ್ನ ಒಂದು ಲಿಟ್ಲ್ ಇಂಡಿಯಾದ ಪಾಸ್ ಆಪ್ನ ಸೇಮ್ ಡೌನ್ ಟೌನ್ ಲೈನ್ ಉಂಡು ಐಟ್ಲ ಸೇಮ್ ಡೆಕೋರೇಷನ್ಸ್ ಇಪ್ಪು ಪಂದಿನಿ ಎಂಕ್ಲು ಡೌನ್ ಟೌನ್ ಲೈನ್ ಪೋದಿತ್ತುಜ ಬಟ್ ಒಂದು ನಾರ್ತ್ ಈಸ್ಟ್ ಲೈನ್ ಆ ದೀಪಾವಳಿದ ರಂಗೋಲಿ ಪುರ ತೂನಗ ಖುಷಿ ಆಪುಂಡು ಫುಲ್ ಫೆಸ್ಟಿವ್ ವೈಬ್ಸ್ ಕೊರ್ಪುಂಡು ಒಂದು ಪುರ ಅದು ಎಂಕ್ಲು ಇಲ್ಲಡೆ ಬತ್ತು ಸೇರ್ನಾಗ ಗಂಟೆ ಪತ್ತು ಒಂದು ಸಿಂಗಾಪುರದ ದೀಪಾವಳಿದ ದುಂಬುದ ಗೌಜಿ ದೀಪಾವಳಿ ದಾನಿಂದ ಗೌಜಿನ ನಾನೊಂಜಿ ವಿಡಿಯೋ ಮಲ್ತದ್ದು ನೆಕ್ಸ್ಟ್ ಒಂದಿಟ್ಟು ಪಾಡೊಂದುಲ್ಲೆ ನೆಕ್ಸ್ಟ್ ವಿಡಿಯೋ ತೆಕ್ಕಗ ಸೊಲ್ಮೆಲ್ಲು